ದುಬೈಗೆ ಬರ್ತಿದ್ದೆ ಮಿಸ್ ಮಾಡ್ತಂದಿಜ್ಜ ದುಬೈಡ್ಲ ಬುಗಾರಿ ಉಂಡದ ನಮಕ್ ಊರು ಮಾತ್ರ ಬುಗಾರಿ ಹತ್ತ ಮುಲ್ಪ ಖರ್ಜೂರ ಬುಗಾರಿ ಈ ಬುಗಾರಿದ ಮರಟು ಬುಗಾರಿ ಆತಂಡ ಪರಂದು ಬುಗಾರಿ ಓಲ್ಲ ತೋಜ್ಜಿ ಮಾರ ಪರಂದು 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 ಮುಳ್ಳೊಂದುಂಡು ಮುಳ್ಳುಂಡು ಮುಳ್ಳು ಚೀಪ ಉಂಡು ಚೀಪ ನೆಟ್ಟ ಆಮೇಲೆ ಮೆಲ್ಲ ಮರ ಉಂಡು ಒಂದು ಚೂರ ಎಲ್ಲಿಯ ಮರ ಟು ಬುಗಾರಿ 10 minutes ಆಯಮ್ಮ ತಿರ್ತುಪುರ ಡೌಲ ಒಂದು ಊರುಡುಪಿನಾಗ ಶಾಲೆಗೆ ಹೋನಾಗ ಗುಡ್ಡೇಳಿಪುರ ಅಂತುಂಡು ಇರ್ತಾ ದುಬೈಗೆ ಬರ್ತಿದ್ದ ಮಿಸ್ ಮಾಡ್ತಂದಿಜ್ಜ ದುಬೈಡ್ಲ ಬುಗಾರಿ ಉಂಡದ ನಮಕ್ ಊರು ಮಾತ್ರ ಬುಗಾರಿ ಹತ್ತ ಮುಲ್ಪ ಖರ್ಜೂರ ಬುಗಾರಿ ಅಡ್ಡೋ ಜಾಸ್ತಿ ಜನ ಬರಲೆ ಅಂತ ಎಲ್ಲಕ್ಕೆ ಲೊಪ್ಪಾಳು ಯಾವ ಖರ್ಜೂರಡು ಪೂ ಬಿಡೋ ಒಂದುಂಡು ಇಲ್ಲ ಖರ್ಜೂರಡು ಪಕ್ಕಿತ್ತರೆ ರಿಸರ್ವ್ ಅಂತ ಒಂದುಂಡು ಖರ್ಜೂರಾಗು ಪೂ ಬಿಡ್ನ ಕಾಣಿ ಪೂಣೆ ತಿನ್ಪುಂಡವು ấy nhân đồng mình tin ra rồi ok bye